ಮಧ್ಯಾಹ್ನ ಬೂತಾಯ್ದ ಕಜಿಪುಡು ಉಂಡ ಪೋಯ ಜೆತ್ತ ಸೋಕು ಸೋಕದ ನಿದ್ರೆ ಬತ್ತುಂಡು. ಬತ್ತದ. ಅಲ್ಲ, ಬೊಕ್ಕ ಬಯ್ಯಡ್ಲಕ್ಕಿಯ ಚಾದಿಯ ಒಂಜಿ ಶೋಕದ ಚಾಪರಿಯ ಖುಷ್ ಅಲ ತಿಗಲವೆ ಮಧ್ಯಾಹ್ನ. ಒಂಜಿ ಇಪ್ಪಡು. ಎಂಕಲ ಮಾತಾಡೊಟ್ಟಿಗೆ ಎಂಕ್ಲನೆ ಪಡು ಅತ್ತು ಅಲ್ಲ ತಿಗಲೆ. ಮಧ್ಯಾಹ್ನ ಒಂಜಿ ಜೆತ್ತದು ಜೆಪ್ಪೆರ, ಮಧ್ಯಾಹ್ನ ಒಂಜಿ ಜೆತ್ತದು ಜೆಪ್ಪೆರ ಬುಡ್ಜಲ ಕರ್ಮದಾಲು. ತಿಗಲೆ ಒಂಜಿ 100 ಕಾಲ್ ಬರ್ಪುನ ಅಲ್ಪ, ಅಮ್ಮನೊಂಜಿ ಕಾಲ್, ಅವರ ಅಣ್ಣನ ಕಾಲ್, ಅತ್ತಿಗೆನ ಕಾಲ್ ಪಂಡದು ನೆರ್ದು ಜೆತ್ತೆ ಲಕ್ಕ ಹೊಚ್ಚು ಪಂಡ ಜೆತ್ತನೇವೆ. ಜೆತ್ತದ ಒಂಚೂರು ಕೊಡ್ತಾನಕ ಮದ್ ಅಕ್ಕ. ಅಲ್ಲೇನೆ ಲಕ್ಕಣ ಉಂಡತ್ತೆ ರಣ ಚಾಮುಂಡಿ. ಅತ್ತು, ಅವುಂಡತೆ ಒರ್ರ ನಮಕ್ ನಿದ್ರೆ ಮಧ್ಯಾಹ್ನ ಪೂರ ಜೆತ್ತಿತ್ತು ಒರ ಹೆಚ್ಚಿಗೆ ಬೊಕ್ಕ ನಿದ್ರೆನೆ ಬರ್ಪುಜಿ. ಅದೇ, ಬೆಳಿಗ್ಗೆ ಎಂಚಿನ? ಗೊತ್ತಿಲ್ಲ, ನಾಲ್ ಪತ್ತದು ಬೂಂದುದಿದ್ದು. ರಾತ್ರಿ ಆತು ಬೇಗ ಜೆಪ್ಪಲ್ ದಾಯ್ತಾನಿದ್ರೆ ಎಂಕಲಂಡ ಒಂಜಿ ಅಂಟೆ ಒಂಜರೆ. ಬೇಗ ಜೆಪ್ಪಾಡು. ನಾಂಡಲೆ ಮಧ್ಯಾಹ್ನ ಹೊರರ ಜೆಪ್ಪರು. ಬೇಗ ಜಪ್ಪಾಡು, ಓ ಜಪ್ಪಾಡು. ಇತ್ತೆ ತಿಗಲೆ ಕರ್ಮದ ಲಕ್ಕದ ಎನ್ನ ಬ್ಲೌಸ್ ಕಟ್ಟ ಅನ್ಪೊಂದು ಪೊಲ್ಲುಗಾನ್. ಫೋನಾಗ ಎಲ್ಲ ಫೋನ್ ಪತೊಂದು ಪೋಯಿ. ಪೊಲ್ಲುಗಾನು ಜೆತ್ತು ಸೈಯರೆಲ್ಲ ಬುಡ್ಜಾದು. ಬೊಕ್ಕೊಂಜಿ ದಾದಾನೊಂಜಿ ವೀಡಿಯೋ ತೀಯೆ ತೂದು ತೆಲ್ತಾ ತೆಲ್ತದಿತ್ತೆ ತೆಮ್ಮ. ಅಂದ್ ಮಲ್ಲ ತೆಮ್ಮಡೆ ಎಂಕಲ ನಿದ್ರೆ ಅರ್ಪುಣ ಡೊಂಕ್ ಡೊಂಕ್. ತೆಮ್ಮಡು ತೆಲ್ತನ ಯಾವ ತೆಮ್ಮ. ಯಾನಲೆ ಬಣ್ಣದೊಂಜಿ ಇಂದೆತ್ತ ಜ್ಯೂಸ್ ಪತ್ತೊಂದು ಬತ್ತೆ. ಓ, juice. ತಲೆಗ್ ತೆಮ್ಮ ಬಂದು ಓ, ಯಾನೆ juice. ಪರಿಯ. ಏಪ ಜ್ಯೂಸ್ ಕರತಿತ್ತಾನ ಪೂಲು? ಫ್ರಿಜ್ ಇತ್ತು. ಪೊಕ್ಕಡ ಅವಲಾರ್ ಕಂತಿತ್ತನ ಫ್ರಿಜ್ ಜ್ಯೂಸ್ ಐನು ನಿಂಗದು ಅಲ್ಕನ ಇದ್ದನಿಗೆ ದಾದೆ ಜಿತ್ತೆ ಒಂಜಿ ಸೇಮೆ ಪತ್ತೊಂದೇ ಇದ್ದಾರೆ ಒಂಜಿ ಚಾ. ಬರಿಲ್ಲ. ಚಾದಿ. ಅವಳ ಪತ್ತೊಂದರು ಯಾರು ಸೇಮ್ ಐತೆ. ಎಂಕ್ ದುಂಬುದಿನ ಅಭ್ಯಾಸ ಜಾನ ಇತ್ತೆ ಕನಪುಜದೆ. ಓಲಿಯಾ. ಕನಪೇನ. ಕನಪುನಿದು. ನಿಂಗ್ವಾಲ್ ನಿಂಗ್ವಾಲ್ ಇತ್ತೆ ಪನ್ಪುನಿ ಅಲ್. ಅವು ದುಂಬುಂಡತೆ ಬಾವೆ ಬರೋಂದು ಇಪ್ಪುನಾಗ ಕಟ್ಟು ಕಟ್ಟು ಕನಪಿದ್ದೀರಿ ಇಲ್ಲಿ ಇಲ್ಲಡೆ ಮೂಜಿಲ್ಲ. ಯಾನ್ ಅವೇ ಬಾವೆ ಕನಪೆರ ತಂದೆ ಹಂಗ ಕನಪುಜಿ ಅತಿ. ಓಲಿ. ಅಂಚ ತಿಗ್ಗಲೆ ಜೆಪ್ಪೆರ್ಲ ಬುಡ್ಜಾರು ಎನ್ನ ಬ್ಲೌಸ್ ಕಟ್ ಮನ್ಪು, ಎನ್ನ ಬ್ಲೌಸ್ ಕಟ್ ಮನ್ಪು. ಪೊಲ್ಲದು. ಪೊಲ್ಲ, ಎಲ್ಲ ಪೊಲ್ಲ. ಪತ್ತೊಂದು ಪೋಪೆ. ಫೋನಾಗ 400 ರೂಪಾಯಿ ಕೊಡ್ದು ಪೋ ಬ್ಲೌಸ್ the. ನಮ್ಮೆರಡನು 400 ರೂಪಾಯಿ ಇರ್ಪುಣ ಎಂಕಲ್ ಬುಸ ಇಜ್ಜಲ್ಲ, ಕವಿ ಇಜ್ಜಲ್ಲ. ಹಾ, ಕೊರು, ಕೊರು, ಕೊರು. ಧರ್ಮ ಕಾಪುಡು ಇಡೇ ಪತ್ತೊಂಬ ಇದ್ದೀನಿ ನಾಲ್ನೂದ ಲೈನಿಂಗ್ ಎಣ್ಣ ಪಾಲಿ ಎಣ್ಣ. ಯಾವ್ಯಾವ ಸರಿ, ಓಕೆ. ಒಂಜಿ ಅಲ್ಲೊಂಜಿ ಬ್ಲೌಸ್ ಕಟ್ ಮಂತದು, ಒಂಜಿ ಸ್ಟಿಚ್ ಮಂತು, ಬ್ಲೌಸ್ ಸ್ಟಿಚ್ ಮಂತದು ಅಲ್ಲೇನು ತೊಜಿಪಾವೆ. ಹಲೋ, ಹಾಯ್, ಎಂಚಲ್ಲ ಮಾತ ಎಂತುಲೆ ಏನಿತ ಬುಲ್ಪು ಇನಿ ಬುಲ್ಪು ಉಲ್ಪುಗೆ ಆ ಬ್ಲೌಸ್. ಇದು ದಾದ ಗೊತ್ತುಂಡಿ ಕಾಡೆ ಸುಲತ ಎಂತ ಸುಲತ ಬೈದಲ್ತೆ ಅಲ್ಪಾರ ಪಿದಾರ್ದಾಲ್ ಕುಲ್ಲು ಕುಲ್ಲು ಪಂಡ ಕೇಂಜಾರ್ ಅಲ್ಲ ಪಂಡೆ ಒಂಜಿ ನಾ ಗವರ್ಮೆಂಟ್ ಎಂಪ್ಲಾಯ್. ಮೂಜಿನ ಕುಲ್ಲು ನಾದಿನ ಕುಲ್ಲು I ಕಾಲಾದ ಮನ್ಪುಣಿ ಪಂಡ ನಾದಿನ ಕುಲ್ಲು ಐತ ಸಂಬಳ ಕೊರ್ಪಾನೆ. ಬೆಡಿಯಾ. ಶಾನೈಕ್ ಪಂಡೆ ಸಂಬಳ ಕೊರ್ಪುಜಿ ಪೋ ಇತ್ತ ಅಂಚ ಪಿದಾರ್ದಾಲ್. ಬೊಕ ನೀ ದಾದ ಗೊತ್ತುಂಡೆ ಚಾಕ್ ಸಜ್ಜಿಗೆ ಬಂತದಿನಿ ಸೋಕಾತನವೆ ಸಪುರ ಸಜ್ಜಿಗೆ. ನಮ್ಮ ಸೋಪುರ ತೊಗರ್ ತೊಗರಿಬೇಳೆ ಕಡಲೆಬೇಳೆ ಹುರ್ದು ಪೂರ ಪಾರ್ದು, ತೊಗರಿಬೇಳೆ, ಸಾರಿ, ಕಡಲೆಬೇಳೆ ಹುರ್ದು ಪೂರ ಪಾರ್ದು ಒಂಜಿ ಒಗ್ಗರಣೆ ಪ್ರಮಾಣ ಕೊರ್ಪ ಮಸ್ತ್ ಎಡ್ಡೆ ಆಪುಂಡು. ಆಂಡ ತುಲೆ ಮೋಲೆಗ್ ಈ ಕುದುರೆಗೆ ಜತ್ತಜಿ ಮಾತ್ರ ಯಾನ್ ಮಂತನ ತುಲೆ. ಹಾ, ಸಜ್ಜಿಗೆ ಏರ್ ಸಜ್ಜಿಗೆ ತಿನಿಯರೆ ಕೊಬರ್ಚಿ ನಿನ್ನ ಸಜ್ಜಿಗೆ ಚಾಕ್ ಅಲ್ಲ ಅಲ್ಲ ಡೈಲಾಗ್ ತೂ ಓಡ್ತುಂಡು ನಾ ಚಾಕ್ ಸಜ್ಜಿಗೆ ಐದು ಕ್ಯಾಂಪ್ ಅಂಡೆ ಪೋ ಬಣ್ಣಲ್ಲೇಡು ಸಜ್ಜಿಗಂಡು ಪಾರ್ದು ತಿನ್ನು. ಇತ್ತೇನು ರಡ್ಡ್ ನೆರಿಯೆ ಒನಸು ಮನ್ಪು ಪೋದು ಪಿರ ಬೇಲೆ ಅನ್ತೋಡು ಅಲ್ಪ ಖಾಲಿ ಬಂಜಿತ್ ಪೋದು ಬೇಲೆ ಅನ್ಕೊಡೋದು. ಒನಸು ಮನ್ಪು ಸಾಂಬಾರ್ ಮನ್ನೆ. ಸಾಂಬಾರ್ ಟಿಫಿನ್ ಗಾಡ್ ಪತ್ತೋಯ. ಸಾಂಬಾರ್ ಬಂದೆ ನುರ್ಗೆ. ಕ್ಯಾರೆಟ್ ಗುರು. ಅಂಚ ಅಂಚ ದಾದ ಮನ್ಪು ಆ ದಾದ ಸಾಂಬಾರ್ ಅತ್ತಯಿ. ಓ, ಸಾಂಬಾರ್ ಸೋಕಾತು ಮಾರಾಯ್ತಿ. ಅತ್ತೆ ಸಾಂಬಾರ್ ಸೋಕಾಯ್ತು ಲಾಲ್ ಎಂಚ ಉನ್ಪಾಲಂದು ಚರ್ಬಿ ಅದ ಎಡ್ಡೆ ಆತಿಜಿಗೆ ಅತ್ತು ಒಂಜಿ ಅನ್ ನೆನಪುನಿ ಏರಾಂಡ ಒಂಜಿ ಪುಗಾರ್ದ ತಿನ್ಪುನಾಕ್ ಇಲ್ಲೇರ. ಹಾ ಕೊಂಚೂರು ಬೋಂಡಿ ಸರಿ ಒಂದು ಸೂಮ್ ಅನ್ಪುಗ ಎಂಚಾತಂದ್ರೆ ಐದಕ್ಕ ಅಂದು ಸೋಕಾತನಿಗೆ ಬೊಕ್ಕ ಉಂಡತೆ ಕಜಿ ಪೆಂಚಿನನೆ ಮಂತನಲ ಜೋಕುಲು ಅವಡು ಖಂಡನೆ ಅವಡು ಪುಗಾರ್ದು ತಿಂದನ ಇತಿಹಾಸ ಜಾಮ್. ಓಲ ಅಂಚಿನಕ್ಲು ಪುಗಾರ್ದು ತಿನ್ಪೇರ ಅಂದದ ಒಂಜಿ ಏರಾವಡು ಜೋಕುಲಾವಡು ಖಂಡನೆ ಅವಡು ಪುಗಾರ್ದು ಪಂಡದ ತಿನ್ಪಿನ ಇತಿಹಾಸ ಮತ್ತೆ ತಿನ್ಪೇರು ಪೂರ ಖಾಲಿ ಮನ್ಪೇರು ಕಜ್ಜಿ ಪೂರ ಖಾಲಿ ಮನ್ಪೇರು ಆಂಡ ಸೋಕಾತನನ್ನು ಪಂಡದು ತಿನ್ಪುನಿಂದ ಇಜ್ಜವು ಕಜ್ಜಿಪು ದಾದ ಕಜ್ಜಿಪು ಅಂಚಾತನು ಇಂಚಾತನು ಅಂಚ ಪಂಡದೇ ತಿನ್ಪುನೆ ಅತ್ತ ಅಂದೆ ಪುಗಾರ್ದು ತಿನ್ಪುಜೇರು. ಬೊಕ ಸಾಧಾರಣ ತೀಯರ ಪೋಂಡ ಖಂಡನ್ನಕ್ಲು ಸಾಧಾರಣ ಜಂತ ಮಾತೆರ್ನ ಲಂಚನೆ ಆದಿಪ್ಪುಡು ಗೊತ್ತು ಜೆಂಕ್. ಕೆಲವೇರು ಲಂಚಿನಕ್ಲು ಮಸ್ತ್ ಮನಿ ಪಂದೆ ತಿನ್ಪುನಕ್ಲು ಎಪ್ಪೇರು ದಾಲ ಎಡ್ಡೆ ಆಯ್ಜಿನಲ್ಲ ಮನಿ ಪಂದೆ ತಿನ್ಪುನಕ್ಲು ಎಪ್ಪೇರು ಅಂಚ ದೂರದೇ ತಿನ್ಪುನಿ ದೂರ ಅಂದೆ ತಿನ್ಪುನಿ ಎಜ್ಜೇರು ಅಂಚ ಅಂಚ ಅಲ್ಲ ಸುಲತಡ ಪಂಡ್ಯಾನ ಇಂದು ಸುಲತಡ ಪಂಡೆ ವನಸ್ ಮಂತದ್ದು ಪೋಲ ಒಂದು ದಾರ ಸಜ್ಜಿಗೆ ಒಂಜಿ ಚೂರು ಚಾಕು ಮುಟ್ಟುನಿ ಎಜ್ಜೆ ತುಲೆ ಕರ್ಪೂರ ತಿಂದನಿ ಮನ್ಕೊಂಡೆ ಇತ್ತೆ ಇತ್ತೆ ತುಲೆ ಸಾಂಬಾರು ಪಂಡೆ ಅಂಡದ ಸಾಂಬಾರ್ದ ಟೇಸ್ಟ್ ಕ್ಲಿಯರ್ ಅದೇ ತೊಂದನಿಗೆ ಐದು ಪೂರ ನುರ್ಗೆನಿದೆ ತೊಂದು ಬೈದನಿ ಬೊಕೆ ಅಂದ ಆದ ಗೊತ್ತುನೆ ತೊಗರ್ಸಲ ಪಾಡ್ದಿಜಿ ದಾಯ ಪಂಡ ಎನ್ನ ಮಗಲೆಗ್ ತೊಗರ್ಸಲ ಪಂಡ ಗ್ಯಾಸ್ಟ್ರಿಕ್ ಗ್ಯಾಸ್ಟ್ರಿಕ್ ಅನ್ಪಾಲ ಅಂಚ ತೊಗರ್ಸಲ ಪಾಡ್ದಿಜಿ ಸೋಕಾತನದೆ ಸಾಂಬಾರು. ಹಾ ಇತ್ತೆಂಬಲ್ ಮೆಗ್ದಿನ ಅಂಡಲ ಪುಗಾರ್ದದಲ್ಲ ತಿನ್ಪುಜಲ ಅಲ್ಲ ಮೆಗ್ದಿ ಅಂಡಲ ಇತ್ತದ ಅದ ಎಡ್ಡೆ ಆತ ನಾನು ಪಲ್ಬಕು ಗೊತ್ತಿಜ್ಜಿ. ಹಾ ಎಡ್ಡೆ ಆದಿಜ್ಜಿನ ಎಡ್ಡೆ ಆತಿಜಿನ ಮನ್ಪಲಾಲು ಕೊಡ್ದನಿಕ್ ಗಮ್ಮತ್ತಾಯಿ ಒಂದು ಸೋಕಾಯ್ಜನ ಮೀಂದ ಕಜ್ಜಿಪ್ಪು ಪೂರ ಮಗದಾತ. ಓಡೆ ಓಡೆ ಅಬ್ಬ ಪನ್ ಅಲ್ಲಿ ಪನ್ನಾಗ ದಾನೆಗೆ ನೆಪೋಡ ಅಂದ್ ಒಂಜಿ ಚಿಕ್ಕಮ್ಮ ಫೋನಾಗ ಕಾಸು ಕೊರೋಡತ ಲೆಪ್ಪೆರೆ ಮಾತ್ರ ಅತ್ತು ಆಂಟಿ ಬಲೆ ಆಂಟಿ ಆಂಟಿ ಬಲೆ ಆಂಟಿ ನೂದು ಸಲ. ಹಾ ಹ್ಮ್ ಅಲ್ಲೊಂಜಿ ಕಡೆ ಜಾಸ್ತಿ ಉಂಟು ಅಂಚ ಮೂರು ಸಲ ಕಾಲ್ ಮನ್ಪಾಲು ಗೊತ್ತುಂಟು ಸುಲತಾನೆ ಆಂಟಿ ಬಲೆ ಆಂಟಿ ಆಂಟಿ ಬಲೆ ಆಂಟಿ ಯಾಕಿತ್ತೆ ಬಸ್ಗೆ ಪೋನಾಗ ಕೇಳು ಅಲ್ಲಿ ಕಾಸುಂಡೆ ಆಂಟಿ ಇಂದು ನದೆ ನಿಕ್ಕೇನು ಕಾಸು ಆಡದ ಒಂಜಿ ಬಗೆತ ಏ ತಯ್ಯಾರಪಾಯ. ಅಂಚ ಎಂಕ್ ಕೋಡೆ ಬರ್ ಸುಲತ ಬರ್ಪಾಲನ್ ಪನ್ನಾಗ ದುಮ್ಮುನಾನಿ ಖುಷಿ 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 ಅವಂತು ಗೊತ್ತಾನೆ ಸುಲತ ಬರ್ಪಾಲು ಸುಲತ ಬರ್ಪಾಲದು ಕಾಂಡೆ ರಾತ್ರಿ ಜಪ್ಪುನಗಲ ಖುಷಿ ಎಲ್ಲ ಕಾಂಡೆ ಸುಲತ ಬರ್ಪಾಲು ಆನೆ ಎಂತ ಕಾಂಡೆ ಬತ್ತಾಲು ಇಂಚ ಪುರಾನು ಇತ್ತ ಬರ್ತದೆ ಇದ್ದಾರದಲ್ಲ ದಾದನ ಒಂಜಿ ಬನ್ನಾಗ ಒಂಥರ ಮೈಂಡ್ ಫುಲ್ ಆಪುಂಡು ದಾದನ ಪಾತೆರುವ ತೆಲಿಪುವ ಅತ್ತು ಫೋನ್ ಎಂಕ್ಲು ಪಾತೆರುವ ಆಲೆಗುಂಡತೆ ಒಂಜಿ ವಿಷಯ ಬೊಕ್ಕ ಒಂಜಿ ಪನಿಯರುಂಡು. ಟೀಚರ್ ನಡೆ ಪೋಪಾಲು ಬೇಲೆಗೆ ಅವಳು ಬೇಲೆ ಸ್ಟಾರ್ಟ್ ಆಡಂಡಾಲ ಎಂಕ್ ಫೋನ್ ಮನ್ಪೊಡು ಇದಿನಲೆಗ್ ಬೇಲೆನೆ ಸಾಗುಜಿಗ ದಾದ ಮನ್ಪೊಲು ಓ ಕಷ್ಟದ ಬೇಲೆ ಉಂಡು ಇನ್ನು ಫಸ್ಟ್ ಮಂತ್ ಮುಗಿಪೋಲು ಐದು ಪೂರ ನಿಧಾನದ ಬೇಲೆ ಉಂಡದೆ ಕಷ್ಟ ಕಷ್ಟದ ಬೇಲೆ ರಪ ರಪ ಮಂತ್ ಮುಗಿಪೋಲು ಬೊಕ ನಿಧಾನದ ಪೂರ ಬೇಲೆ ಅನಾಗ ಎಂಕ್ ಕಾಲ್ ಬರ್ಪುಂಡು ಅವು ಎಂಕ್ಲೆ ಎಂಕ್ಲೊಂಜಿ ಅಭ್ಯಾಸ ಆತನ ಗೊತ್ತಾ ಆ ಟೈಮ್ ಆ ಡಬ್ಬಿ ಉಂಡತುಲ ಟೈಮ್ ಉಡು ಎಂಕಲ ಪಾತೆರ್ದು ಪಾತೆರ್ ಪಾತೆರ್ ಪಾತೆರ್ದು ಆ ಟೈಮ್ ಉಡು ಎಣ್ಣಿನಿ ದಾನೆ ಫೋನ್ ಅಂತಿಜಾಲು ದಾನೆ ಫೋನ್ ಮಂತಿಜಾಲು ನಾನು ಚೆನ್ನಿ ಉಂಡು ಅವಕ್ಕೆ ಕಂಡ ಆ ಟೈಮ್ ಉಡು ಕಾಂಡೆ ಫೋನ್ ಅಂತನೈತಿ ಅಂಚ ಅಂಚ ಅಲ್ಲ ಬೇಲೆ ಮಂತು ನಿಪ್ಪುನ ಗನಿ ಐದು ಕಾಪಿರ ಅಲ್ಲೊಂಜಿ ಡೈಲಾಗ್ ದಾದ ಪಾತೇರ್ ತಿಂದ ಪಾತೇರ್ ಜಿನ ಬೇಲೆ ಸಾಗುನ ಬೇಲೆ ಸಾಗು ಜನ್ನ ಎಂಕ ಪಾತೇರ್ನೇ ಬೇಲೆ ಸಾಗುನಿ ದಾದ ಈಗ ಹೆಂಗೆ ಕಾಲ್ ಪುರೋರ ದೆತ್ತು ಜಿನಲೆ ಕೋಪ ಆಪುಂಡು ಎಂಚ ಯಾನೊರ ಬೇಲೆ ಬಿಸಿ ಇತ್ತು ನಾವು ಬೇಲೆ ಪೂಜಿ ಅಂಕಾಂಡ ಆ ಟೈಮ್ ಪೂಕುಲೊಂದಿಪ್ಪೆ ಅಂಚ ಅಂಚ ಸುಲತ ಪಿದಡೊಂದು ಇಲ್ಲಾಲು ಸುಲತ ತುಲೆ ಪಿದಡಿಯಲ್ ಮೂಜಿ ರೂಪಾಯಿ. ನಿಕ್ಕೆ ಚಪ್ಪಲ್ ಬರ್ಚೆನ್ನ ಎನ್ನ ಚಪ್ಪಲ್ ಬರ್ಚದೆ ನಿಕ್ ಪಿತ್ತತ್ತು ಐನ್ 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 ಅತ್ತ ಆಲೆ ಹೊಸತ ಗುಜ್ಜಿರ ನಿನ್ನೆ ಹಚ್ಚಿ ಹಾ ನಿಕ್ ಗುರ್ತೆಜ್ಜಿ ಮಾತ್ರ ಅದಾ ಅದಾ ಬಾ ಗುರ್ತೆಜ್ಜಿ ಅದಾ. ಉಂತುದನಾ? ಆ ಉಂತದೆ. ಎನ್ನಟು ಗುಲಾಬಿ ದುಲೆ ಆತ ದಾದೆ ಒಂಜಿ ಗುಲಾಬಿ ಒಂದು ಅದೇ. ಒಂಜಿ ದಾಸವಾಳ ಆತನ ಬಾರಿ ಸೋಕುದ ಮುಗ್ಗೆ ಉಂಡು, ಮಸ್ತ್ ಮಸ್ತ್ ಮುಗ್ಗೆ ಉಂಡು. ತುಲೆ ಏತ್ಲುಂಡು ದಾಸವಾಳ ಉಂಡು ಮುಗ್ಗೆ. ಒಂಜಿ ಮಂಜಲ್ ದಾಸವಾಳ ಉಂಡು, ಎಡು ಪೂ ಆಪುನ ಬಾರಿ ಕಮ್ಮಿ. ಪರ್ಸು ತುಲೆ ಮಲ್ಲ ಉಂಡು ಅಲ್ಡ. ಪರ್ಸುದೆಲ್ಲ ಇದಾಲೆಜ್. ಹ್ಞೂ. ಪರ್ಸ್. ದಾದಾ? ಬೊಳ್ಳಿ. ದಾದಾ ಒಂದು ಬೊಳ್ಳಿಯಾ? ಬೊಳ್ಳಿ ಅತ್ತೊಂದು ಪನಿಯಾರ ಹಾಕುಜಿ. ಟಾಟಾ ಬಾಯ್. ಓಯ್ ಬಾಯ್. ಅವೇ ಕಾಸು ತಂದು ಎಟ್ಟು ಇಲ್ಲ. ದಾದ ಚಿಲ್ಲರಿಜ್ಜ? ಬಾಯ್ ಬಾಯ್.